ಹಾಯ್ ಗೈಸ್ ಅಂಚೆ ಸೌಂಡ್ ಕೇಂಡು ಚೂರು ಅಡ್ಜಸ್ಟ್ ಮನ್ಪುಲೆ ಅಂಚನೆ ಅಂಗಡಿ ಪೋದು ಬಣ್ಣಗ ಫ್ರಿಡ್ಜ್ ಇಡು ಒಂಜಿ ಮೊಸರು ತೋಜುಂಡು ತುಲೆ ಒಂಜಿ ಅಲೆ ತೋಜುಂಡು ಅಲೆತ್ತ ಪುದರ ಇದನ್ನ ಸುಪ್ರೀಂ ಮಸಾಲಾ ಮಜ್ಜಿಗೆ ಎಂಚೊಂಡು ತೂಕ ವಾ ರೀತಿ ಟೇಸ್ಟ್ ಉಂಡು ತೂಕ ಗೈಸ್ ಭಯಂಕರ ದೊಂಬುಂಡು ಅಪ್ಪ ವಾ ರೀತಿ ಟೇಸ್ಟ್ ಉಂಡು ತೂಕ ಇಂಚ ಸೂಪರ್ ಅದುಂಡು ಎಡ್ಡೆ ಪುಳಿಲುಂಡು ಎಡ್ಡೆ ಉಪ್ಪುಲುಂಡು ಎಡ್ಡೆ ಮಸಾಲುಂಡು ಸೂಪರ್ ಅದುಂಡು ಈ ಮಜ್ಜಿಗೆ ಪುದರದೈತ ಪಂಡ ಸುಪ್ರೀಂ ಮಸಾಲಾ ಮಜ್ಜಿಗೆ ಮುಳು ಬರೆದುಂಡು ಸುಪ್ರೀಂ ಮಸಾಲಾ ಮಜ್ಜಿಗೆ ಎಡ್ಡೆ ಸೂಪರ್ ಅದುಂಡು ಗೈಸ್ ಚೂರು ದ್ವಾನ್ ಖುಷಿಯಾನೆ ಬೈ ಬೈ ಈ ಮಜ್ಜಿಗೆ ತೆಪ್ಪುಳಿ ಈ ಮಜ್ಜಿಗೆ 5 ರೂಪಾಯಿ 7 ರೂಪಾಯಿ 180 ml ಉಂಡು 180 ml ಉಂಡು. ಬಾಯ್ ಬಾಯ್.